Hi, hello. Okay, inshallah, negal pura. ನಮ್ಮ ಇಲ್ಲೊಂದು ಬಿನ್ನೇರ್ ಬೈದೇರು ಅರೆಗೊಂದು ಬ್ರೇಕ್ಫಾಸ್ಟ್ ಅವ ನಾನು ಅವು ಏರ್ ಬಿನ್ನೇರ್ ಅಂತೆ ಒಂತ ತಡ ಅದು ಬರ್ತೇರು ಕೋಳೆ ಲೈವ್ ಹೆಂಗೆ ಬರ್ರೆ ಆಗ್ತಜಿ ಆ ಬಿನ್ನೇರ್ ಅಷ್ಟು ಅದೇ ಮುಳಿಯಾನಿತ್ತೆ ಎಗ್ ರೋಲ್ ಮಾಡ್ಕೊಂಡಿಲ್ಲ ಚಪಾತಿ ಒಂದು ಆಯ್ತಾ ಎಗ್ ರೋಲ್ ಮಾಡ್ಬೋದ ಅರೆ ಭಾರಿ ಇಷ್ಟ ಅವು ಸೊ ಇವತ್ತು ನಿಗಲೇ ಗೊತ್ತಾವು ಎಣ್ಣೆರ ಬಗ್ಗೆ ಪಾತಿರೋದಿಲ್ಲ ಅನ್ನೆ ಬಿನ್ನೇರ್ ಬತ್ತೇರ್ ತುಲೆ ಬಲ್ಲೆ ಮಾತಿರೆಗ್ಲ ಹಾಯ್ ಬನ್ಲೆ ಇಂಚು ಬಲ್ಲೆ ಅಲ್ಲೇ ಬಿನ್ನೇರ್ ಹಾಯ್ ಎನ್ನ ಕಣನೆ ಬೈದೇರ್ ಗುಜರಾತ್ ಹಿಡಿದು ಹಾಯ್ ಬಲ್ಲೆ ಬಾಬಾ ಹಾಯ್ ಬಲ್ಲೆ ಹಾಯ್ ಕಿಚ್ಕೊಲ್ಲ ಮಾತಲ್ಲ ನಿಗುಲು ಮೇರೆ ನನ್ನ ದುಂಬದ ಬ್ಲಾಗ್ ಪುರ ತೂದೆಪ್ಪರ್ ಇತ್ಯಾನ ಊರುಡು ಲೆಂಚದೆನ್ನ ಬ್ಲಾಗ್ ಆರ್ ತೋಜಿ ಬೊಕ ಆರ್ ಗುಜರಾತ್ ಅಡಿಪ್ಪುನು ಅಂಚತೆ ಕ್ರಿಸ್ಮಸ್ ರಜೆ ಉಂಡು ಬೈದೇರ್ ಎಂಕಲ ಬಾಲೆಗ್ಲ ತಿಕ್ಕದು ಬೈ ಒಂದು ಪಲ್ಲೆದಲ್ಲ ದಲ್ ಒಂದೊಂದಿಜ್ಜಾರ ಅರೆಗ್ ನಾಚಿಕೆ ಒಂದಿತ್ತೆ ದಾದ ಪನ್ಪಿನ ಗೊತ್ತಾವಂದಿಜ್ಜಿ ಮಸ್ತ್ ಟೈಮ್ ಬೊಕ್ಕರೇನ ಬ್ಲಾಗ್ ಬರೋದಿಲ್ಲ ರತೆ ಅವಳಿತ್ತೆ ಲೈವ್ ಅವೊಂದುಂಡು ಆರ್ ದಾಲ್ ಪಾತೆರ ನಿಜ್ಜರಿತ್ತೆ ದಾಲ ವಾಯ್ಡ್ ವರ್ಪುಡು ಪಾತೆರ ನಿಜ್ಜೆರ ಅದು ಸೊ ಎಂಕಲ ಮಸ್ತ್ ಉಲಾಯ್ಡ್ ನರ್ವಸ್ನೆಸ್ ಅವೊಂದುಂಡು ಆರ್ ನೊಟ್ಟುಗು ಎವಣ ಎಂಕುಲು ಮಸ್ತ್ ಒಂಚೂರು ಫ್ರೆಂಡ್ಲಿ ಎಂಕುಲು ಮಂಚ ಹಸ್ಬೆಂಡ್ ವೈಫ್ ನಲ್ಕ ಇಜ್ಜ ಸೊ ಅದೇ ಎಂಕುಲು ತೊಜ ಪೋಂದಿಲ್ಲ ಹಸ್ಬೆಂಡ್ ವೈಫ್ ನಲ್ಕ ಅಂದ್ ಮಾತ್ರ ಎಂಕುಲು ಮಸ್ತ್ ಫ್ರೆಂಡ್ಲಿ ಉಲ್ಲ ಪಿರೋ ಪತಿ ಹೈ ಪಲ್ಲೆ ಪತಿ ಪೂರ ಸಬ್ಸ್ಕ್ರೈಬರ್ ಹೈ ಪಲ್ಲೆ ಅಮ್ಮನ ಸಬ್ಸ್ಕ್ರೈಬರ್ ಹೈ ಪಲ್ಲೆ ಹೈ ಪಲ್ಲೆ ಬಾರಿ ಖುಷಿ ಆತನ ಬಾಬುಗು ಆಯನ ಪಪ್ಪ ಬೈದಿನ ಅದೇ ಬಾಬಾ ಅಂದ್ ದೆದ್ದ ದೆದ್ದ ಇದಕ್ಕೆ ಚೀಸ್ ಪಡೋಣ ಈಗ ಮೊಬೈಲ್ ಚೆಕ್ ಮಾಡ್ಲಿಕ್ಕೆ ಓ ಲೈವ್ ಇದೆ ಸರಿ ಬರೋದು ನಾನು ಕೆಲವು ಸಲ ನೆಟ್ವರ್ಕ್ ಇಶ್ಯೂ ಇತ್ತಂಡ ಓಕೆ ಮೆಸೇಜ್ ಮಲ್ತೊಂದುಲ್ಲೇರು ಉಷಾಲತಾ ಶೆಟ್ಟಿ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಎನ್ಶಲ್ಲಾರು ಚಾಂಡೆ ಚಾತ ಬೈಕ್ ದಾದೆ नेक दाल मसाला पाड दजी उप्पुला पाड दजी नेक ఒక హల్దీ అవు దాల పాడ్ దजी దైపనగా एक चीज पाड्रंडु उप्पु चीज इडपुनते बकार सास ला पाडवेर ಕೆಲವು ಬಗೆತ ಪುರ ಸಾಸ್ ಉಂಡು ಅಂಚಾದ ದಾಲ ಮಸಾಲ ಪಾಡ್ ದजी ಮಸಾಲ ಪಾಡಂದಿನ अच्छा चलो अच्छा अच्छा चीज ब्लॉक ಅದ ಗ್ರೇಟ್ ಅಂತ ಮಾಡಿ ಅದ ಕೈ ಜಬಿದೆ ಒಂದು ಬ್ಲಾಕ್ ಚೀಸ್ ಅಂತ
ಅವು ಕಲ್ಲುದಲ್ಲಿ ಯಾಕೆ ಇಲ್ಲ ಒಂದು ಚೀಸ್ ನಾನು ಸುರುಟ್ ಯೂಸ್ ಮಲ್ತೆ ಬೊಕ್ಕ ಹಿಂಗೊಂದು ಆತ ಇಷ್ಟ ಇದೆ ಅವು ಸ್ಲೈಸ್ ಚೀಸ್ ಬರ್ಕೊಂಡು ಅವು ಅಂಡ ಪಾಡ್ತೀನಲ್ಲ ನಾನು ಕಮ್ಮಿ ಮಲ್ದೆ ಒಂದು ಚೀಸ್ ಪ್ರೈತೆ ತಿನ್ಪಿನ ಅಂದ್ರೆ ಐಸ್ದ ಪುಗ್ಗೆ ಪೋನು ಕಲ್ಲುದಲ್ಲಿ ಕಾತನಿತ್ತೆ ಓ ಇರ್ಲ ಹಿಂಗೆ ಮೆಸೇಜ್ ಬರ್ತಾರೆ ಬಾಬುನ್ ಪಿದೆ ಬುಕ್ ತೊಡಿತಲ್ಲ ಕಿಚನ್ ಬಾಳೆನು ಮಸ್ತ್ ರಿಸ್ಕಿ ಮಾತ್ರ ಗ್ರೇಟ್ ಅಂತ ಮಾಡ್ಬಿಡ ಆತ ಗ್ರೇಟ್ ಗ್ರೇಟ್ ಅಂತ ನಿಂಚ ಪೋಲ ಸುರುತಲ್ಲಿ ಸಾಧನೆ ಪಡ ಒಂದು ಆವ ಇತ್ತೆಂತ ಪರ ಪೋಡವ ಪತ್ತದನ್ನ ಇಟ್ಟು ಏನು ಚಾಲ್ ನೋಡಿದೆ ಊರಿಗೆ ಬರ್ತದೆ ಇದು ಎಕ್ಸ್ಪೀರಿಯನ್ಸ್ ಪನ್ಲಿ ಎಷ್ಟು ಟೈಮ್ ಬೇಕು ಬರ್ತೀನಿ ಪನ್ಲಿ ಸೆಪ್ಟೆಂಬರ್ ಹೊರ ಬತ್ತಿತ್ತಾರ ಬಾಬುನ ಅದಾಗ ಬಾಲ್ಯದ ಅಕ್ಟೋಬರ್ ಅಥವಾ ಜೂನ್ ಜುಲೈ ಸೆಪ್ಟೆಂಬರ್ ಮೇಲೆ ಬರ್ತೀರ ಬಾಲ್ಯದ ಬರ್ಡೇ ಇತ್ತ ಹೆಂಗಲ್ ಸೆಲೆಬ್ರೇಟ್ ಮಾಡ್ದಜ ದೇವಸ್ಥಾನ ದೇವಸ್ಥಾನ ಪ್ರಪೋಸ್ ಬೈದೈತೆ ಅಂಚೆ ಕೇಕ್ ಕಟ್ ಮಲ್ಪುನ ಸೆಲೆಬ್ರೇಷನ್ ಅಂಚೆ ಚಾಲ ಐತೆ ಸಿಂಪಲ್ ದೇವಸ್ಥಾನ ಹೋದ್ ಬೈದ ಅವನ ಆಗಲ ಅರ್ಥ ಒಂದಿತ್ತು ಹೆಂಗಲ್ ಸೆಲೆಬ್ರೇಷನ್ ಪ್ರಮಲ್ತಂಡ 5 ವರ್ಷ ಅಂಚಾನಾಗ ಮಲ್ಪು ಗಂದು ಏತ್ ಸಮಯ ಉಂಡು ಮಲ್ತದ್ಯಾನ ನೆಟ್ ಪೂರ ವೆಜಿಟೇಬಲ್ ಪೂರ ಪಾದ ಎಗ್ ರೋಲ್ ఒక ಚಿಕನ್ ಕೋರಿನ್ ಫ್ರೈ ಮಲ್ತದ್ದು ಅವೆನ್ ಕಟ್ ಮಲ್ತದ್ದು ಮಧ್ಯ ಪೂರ ಪಾಡ್ದು ಕೆಲವು ಎಕ್ಸ್ಪೆರಿಮೆಂಟ್ ಮಲ್ತದಿತ್ತು ಹೆಂಗೋರು ಮುನಿ ಇತ್ತೆ ಬತ್ತು ಬಾಬಾ ಬರ್ತಾನ ಗ್ರೇಟ್ ಮಾಡ್ಕೊಂಡು ನಾವು ಅಲ್ಲ ಒಪ್ಪು ಕಿನ್ಯ ಒಂದು ಅಲ್ಲ ಒಪ್ಪು ಗ್ರೇಟ್ ಆಪುಂಡು ಇಟ್ಟ ಗ್ರೇಟ್ ಮಾಡ್ತಾನೆ ಆಪುಂಡು ಎನ್ನಡ ಗ್ರೇಟರ್ ಇಜ್ಜಿ ಚೀಸ್ ಗ್ರೇಟರ್ ಒಂಜಿ ಕಿನ್ನೆ ಬರ್ಕೊಂಡು ಒಂದು ಉಪ್ಪು ಮಲ್ಲ ನೆಟ್ಟು ಪೂರ ಗಾಜರ್ ಕ್ಯಾರೆಟ್ ಪೂರ ಒಂದು ಮಲ್ಪುನ ಕಾಯಡು ಕಾಯದು ನೆಟ್ ಆವಡೊಂದು ಎನ್ನೊಂದಿಲ್ಲ ಐತೆ ಚೀಸ್ ಗ್ರೇಟ್ ಆವಡೊಂದು ಮಸ್ತ್ ಮಲ್ಲೊಂಡು ಒಂದ್ರೆ ಓಕೆ ಈ ಚೀಸ್ ಇರ್ತಲ್ಲ ಪತ್ತುಡತೆ ಆಯ್ತಾ ಕವರ್ ಆಗುಂಡಿಲ್ಲ ಆಯ್ಕೆ ಹಾಕೊಂಡು ತುಲೆಗೆ ಏತ್ ಬೋಡು ಅವು ಪುಡಿ ಪುಡಿ ನೋಡಿ ಎರಡು ಸ್ಲೈಸ್ ತಾನೆ ಸ್ಲೈಸ್ ಸ್ಲೈಸ್ ಚೀಸ್ ಇತ್ತಿಲ್ಲ ಪಾಡದ ಬುನ್ನಾಡ ಮೇಲೆ ಒಂದೊಂದು ಕಡೆ ಕೊಡಿಚ್ಚಿ ಈದ್ ಪಾಡಿಯ ತುಲೆ ಕೂಡ ಪಾಡ ಬಾಳೆನು ತೊಟ್ಟಿಲ್ ಮದ್ ಬಲಿಗೆ ಪಪ್ಪ ಬರ್ತಾರ ಬಲೆ ಬಲೆ ಲೈಟ್ ಚಾಲು ಅಜ್ಜ ಬಾಬುನ ಅಜ್ಜನ ಕೈಟ್ ಕೊಡ್ಲಿ ಗ್ಯಾಸ್ ಬಾಳೆ ಬರ್ಚಿ ಮಡಿಯಾಲಾಗ ಯಾನ್ ಪ್ರೊನೌನ್ಸ್ ಮಲ್ತೊಂದುಲ್ಲೇನೆ ಕರೆಕ್ಟ್ ಬರ್ಬೇಕಿಜ್ಜಿ ಹಾಯ್ ಪನ್ನೊಂದುಲ್ಲೇರು ಹೆಲೋ ಹಾಯ್ ಯಾವ ಊರಿಂದಕ್ಕೆ ಏನೊಂದುಲ್ಲೇರು ನಾವು ನಮ್ದು ಕಾರ್ಕಳ ಊರು
ಚಲಿತ್ತು ತೆತ್ತಿ ತಿನ್ನೋಡಿಗೆ ಮತ್ತೆ ಕೆಲವು ಮಧ್ಯೆ ನ್ಯೂಸ್ ಬರ್ತಿರ್ತಾನೆ ಯಾನೋ ನಂಬುಜಿ ಪುರ ಬರ್ಚಾನೆ ನ್ಯೂಸ್ ಇತ್ತಂಡು ಸೊ ಅವಿದ ಕ್ಲಿಯರ್ ಆತನದತ್ತೆ ನ್ಯೂಸ್ ಯಾನ್ ತೂಪಿನ ನ್ಯೂಸ್ ಗೊತ್ತುಂಟದ ಮಾತ್ರ ಏರಿಯಾಗ ಪಾತ್ರಲ್ಲ ಇದ್ದೆ ನಾವು ಅವು ಯಾರಲ್ಲ ಪಾತ್ರಜಿ ಬಟ್ ಸ್ಟಿಲ್ ಅವು ಕೆಲವರಿಗೆ ಉಪ್ಪು ನಾವು ಮನಸ್ಸಲ್ಲಿ ಹಾಂ ಇಂಗ್ಲೇ ಗೊತ್ತುಂಟಾಯ್ತ ಬಗ್ಗೆ ಅಂಡ ನಂಬುಜಿ ನಾವು ಪುರ ಲೇಪಣ್ಣ ನಾವು ಪೂರ ತೂವೆರಗಳು ನಮ್ಮ ಸೈಂಟಿಸ್ಟ್ನಗಳು ಇಂಡಿಯಾಡ್ ಪುರ 8 ಜನ ಉಳ್ಳೇರ ಅವ್ರು ಪುರ ಆಯ್ತಾ ಸಂಶೋಧನೆ ಮಾಡ್ತಾರೆ ರಿಸರ್ಚ್ ಮಾಡ್ತದ್ದು ತೂವೇರು ಅವೇನು ನಾಡ್ ಪತ್ತಿರ ದಾದ ಅಂದು ಸೊ ಅದೆಲ್ಲ ಪ್ರಾಬ್ಲಮ್ ಇಜ್ಜಿನ ಪಂತೀರ ಅಂಚ ತಿನ್ನೋಲಿ ತೆತ್ತಿ ಆರಾಮಡು ಎಣ್ಣೆ ಲೆಕ್ಕೊಡು ಮತ್ತೆ ಇದಾದಂತ ಈ ತೆತ್ತಿ ಹೊಡೆದು ಕುಲ್ಲರಿ ತೆತ್ತಿ ಬೋಡ ಇದು ಇಂಚೋಲಿ ಲೈವ್ ತೆತ್ತಿ ಬೇಸಿಕ್ ಫುಡ್ ದಾಲ್ ಎಜ್ಜಿಡಲ್ಲ ತೆತ್ತಿ ತಿಂದು ಜೀವ ಒರಿಯೋಲಿ ದಾಲ ತಿಂದು ಜೀವ ಒರಿಯೋಲಿ ಬೇಕಾಗುತ್ತೆ ಬಡ ಅನ್ನಗದೆ ಏನಾದ್ರು ತಿನ್ನೋದಪ್ಪ ತೆತ್ತಿ ತಿಂದ 10 ನಿಮಿಷಡು ಚಪಾತಿ ತಿಂದ ಅವನ್ನು ಮಾತ್ರ ಎಗ್ ರೋಲ್ ತೆತ್ತಿ ಬೇಪಾದಿನೆಲ್ಲ ತಿನ್ನೋಲಿ ಪೊಡಿ ಪೊಡಿ ಅವನುಂಡದೆ ನಾನು ಕಂತದಿ ತಿನ್ನಿತ್ತೇನೆ ಮಲ್ಲ ಪ್ಯಾಕೆಟೇ ಕಂತದಿ ಇದ್ದಿತ್ತೇನೆ ಬೋರ್ಡ್ ಹಾಕೊಂಡು ಅಮೂಲ್ದಾಗ ಅಲ್ಲೇ ಒಂದು ಚೀಸ್ ಕ್ಯೂಬ್ ಎಡ್ಡೆ ಮೇರ್ ಬತ್ತಿನ ಮುಗಿಡು ನಾನು ಇನ್ನೊಂದಿತ್ತೆ ಒಂದು ನೆಂಚ ಮುಗಿಪುಂಟು ಬಂದು ಹಾಕೊಂಡು ಒಡೆಗೆ ನೀರು ಹಾಕೊಂಡು ಬಕ್ಕ ನನಗೆ ದಾಲ ಪಾಡ್ದು ಉಪ್ಪು ಮಂಜಲ್ ಪುರ ಇರೋ ಸಾಸ್ ನಾನು ಹಾಫ್ ಫ್ರೈ ತಿನ್ಬಿಡಿ ನಾನು ಇಂಚರ ತಿನ್ಪೂಜೆ ನಂಗೆ ಹಾಫ್ ಫ್ರೈ ಇಷ್ಟಪಟ್ಟು ಕೈ ತೆಕ್ಲೆ ನಮ್ಮ ಶೆಫ್ ಬೈದೇರ್ ಒಂದು ಪುರ ಲೈಟ್ ಮಲ್ಪೇರ್ ಇರ್ನ ಇಂಚಿತ್ತಿನ ಪುರ ಅಟೇಲ್ ಎಡಲ್ ಬರದ ಒಂದು ಹೆಂಗೆ ಕಾರ್ಯಕಲ್ಪ ಅದೀನಿ ಸತ್ಯವ ನೋಡಂಡ ಹಿಂಗೆ ಗೊತ್ತಿಲ್ಲ ಎತ್ತಜಿ ಎಗ್ ರೋಲ್ ನೆತ್ತ ಉಲಾಯಿ ಪುಡ ಕೂಡ ಏನೇನೋ ಪಾಡ್ದು ಚೆಟ್ಟು ಕೋರಿ ಒಂದು ಪಾಡ್ ಶೋಕ್ ಮಲ್ಪೇರ್ ಆಡತಿ ಯಾವತ್ತೀರ ಎಗ್ నేను కాయ పల్టి పడిపడే సురేఖ శెట్టి పనిపినారు హాయ్ పని ఉంది హాయ్ గుడ్ మార్నింగ్ ఏం చల్లారు ఉంది అన్న హస్బెండ్ కణని దాది కుదర్ పని ఇంట్రొడ్యూస్ ಕುದರ್ ಎನ್ನ ಕುದರ್ ಅಕ್ಷಯ್ ಗೊತ್ತು ಜನ ಕುದರ್ ಜನಕ್ಕೂ ಫಸ್ಟ್ ಟೈಮ್ ಒಕ್ಕ ತೂಪಿನ ತೇರೇನೆ ಮೇರ್ನ ಕುದರ್ ಅಕ್ಷಯ್ ಎನ್ನ ಕುದರ್ ಶ್ರುತಿ ಪಂದ್ ಮಸ್ತ್ ಜನಕ್ಕಲೆ ಗೊತ್ತಿಪ್ಪ ಪಂದ್ ಮೇರನ್ನ ಕಾಶ ಮಾಮನನೆ ಮಗೆ ಅಂಚದ್ ನಿಗುಲು ಎನ್ನೆಲ್ಲ ಎಂಕಲ ರಿಲೇಷನ್ ಏನ್ ಚಪ್ಪು ಪಂದ್ ಪೆಟ್ಟು ಕೂಡ ಮಲ್ತೊಂದು ಎಂಕಲು ಮಲ್ಲ ತಿನ್ನಗುಲು ಸೇಮ್ ಏಜ್ ಲಗುಲ್ಲ ಎಂಕಲು ದಾಲೆ ನನ್ನ ಮಲ್ಲ ಇಜ್ಜಲ್ ಮೇರೆ ಏಜ್ ಹಿಡ್ದು ಕಾಲೆ ರಡೇ ದಿನ ಮಲ್ಲ ಎನ್ನಡ್ದು ಇರಿಗೆ ನಿಂಚ ಗುಂಡು ದೀದು ಪಾತರಲ್ಲೇ ಪಂಡಲ್ ಕೈ ಮಲ್ತೊಂದು ಮಸ್ತ್ ಶೈ ಅವನಿಲ್ಲ ಕ್ಯಾಮರಾದಲ್ಲರು ಕ್ಯಾಮರಾ ಬಂದ್ ಮಾತ್ರ ನಿಂಗೆ ಸರಿ ಗುದ್ದುವೇರು ಅಂದ್ ಸರಿ ಗುದ್ದುವೇರು ಹೆಂಗಿದೆ ಕ್ಯಾಮರಾ ಬಂದ್ ಮಲ್ತಾಡ ಇಷ್ಟೇ ಮಾತ್ರ ನಿಜ ತಟ್ಟೆ ಫೋನ್ ಆರಾಮನೆ ಮಲ್ಪುಂತಲ್ಲ ಮಲ್ಪುಂತಲ್ಲ ಯಾರು ಗೊತ್ತಿಲ್ಲ ಒಂದು ರೆಡ್ ಪ್ಯಾಕ್ ಕೊಡ್ತಾರೆ ಲೈವ್ ಅಲ್ಲಿ ಕೊಡ್ತೀನಿ ನಾನು ಆ ರೇಟ್ ಪಾತಿರ್ವೇರ್ ಪೇಡನ್ ಆರಂಜಿ ಬ್ಲಾಗ್ ಮಲ್ಲೆ ಇಂಕೋ ಅಪ್ಲೋಡ್ ಅನ್ಕೊರೆ ಯಾನ್ ಕೋಡಂಜಿ ಬ್ಲಾಗ್ ಅಪ್ಲೋಡ್ ಪಂದ್ ಎನ್ನೊಂದಿತ್ತೆ ಬೊಕ್ಕ ಮೇರ್ ಬತ್ತೇರು ಅಡೆಗ್ ಆಂಡ್ ಎಣ್ಣೆ ಅಂದ ಹಿಂಗೆ ದಾಲ ಬ್ಲಾಗ್ ಪರ್ ಅಪ್ಲೋಡ್ ಪರ ಆತಜಿ ಹಿಂಗೆ ಲೋಡೆಲ್ಲ ತಿರ್ಗನೆಲ್ಲ ಹೋದಜಿ ಇಲ್ಲಡೆತ್ತ ತೂ ಕೈನಿ ಹಿಂಗಲ್ ಗಮ್ಮತ್ ಮಲ್ ಬಂದಿಪ್ಪ ಹೋಯ್ತಾಂಡಲ್ಲಿ ಬ್ಲಾಗ್ ಮನ್ಕೊ ಬಂದು ಇನ್ನೊಂದಲ್ಲ ಲೈವ್ ಅಂಡ ರಗಲೇಜ್ ಅದಾಗದಾಗ ನಾವು ಅಪ್ಲೋಡ್ ಆಗ್ಬೋಪುಣತಿ ಎತ್ 22 ಜನ ತಗೊಂದಿಲ್ಲೇರ್ ಮಾತೆಲ್ಲ ಲೈಕ್ ಮಲ್ಪಲೆ ಸರ್ ಎಲ್ಲಿ ಕೆಲಸ ಅಂದಕ್ಕೆ ಏನೊಂದಿಲ್ಲೇರು ಇವರು ನಂದು ಹಸ್ಬೆಂಡ್ ಗುಜರಾತಲ್ಲಿ ಕೆಲಸ ಮಾಡೋದು ಬ್ಯಾಂಕಲ್ಲಿ ಸೊ ಅವರು ರಜೆಯಲ್ಲಿ ಊರಿಗೆ ಬಂದಿದ್ದಾರೆ ಈಗ ಕ್ರಿಸ್ಮಸ್ ರಜೆ ಅಲ್ವಾ ಹಾಗಾಗಿ ನಾನು ನನ್ನ
ತಂದೆಯ ಮನೆಯಲ್ಲಿದ್ದೇನೆ ಊರಲ್ಲಿ ಕಾರ್ಕಳದಲ್ಲಿ. ಮಗುವಾಗಿದೆ ನನಗೆ ಈಗ 1 ವರ್ಷ ಆಯಿತು ಮಗುವಿಗೆ. ಈಗ ಸದ್ಯದಲ್ಲಿ ನಾನು ಕೂಡ ಹೋಗುವ ಅಂದಾಜಲ್ಲಿದ್ದೇನೆ, ನೋಡುವ ಎಂತ ಆಗ್ತದೆ ಅಂತ. ಕರ್ಕೊಂಡು ಹೋಗ್ಲಿಕ್ಕೆ ಬರ್ತಾರೆ ಇವರು. ಪ್ರತಿ ತಿಂಗಳು ಬರೋದಿಜ್ಜರಾರು ಯಾಣತೆ ಬಂದಂತ ಮಜಾರ ಅದಾಗಿ ತಿನ್ಪಿನಲ್ಲ ಲೈವ್ ದಿವಡಿ ಯಾರೇಂಚ ತಿನ್ಪೇರ್ ಬಂದು ಏನಪ್ಪ ಪಾಡ್ದೆ ಸಾಸ್ ಪಾಡ್ ತಿನ್ಪೇರಾರು ಹೊಳೆಕ ಲೈವ್ ಚಪ್ಪೆಣ್ಣೆ ಜಾತ್ ಪಕ್ಕ ನೆಟ್ಟೆ ಒಪ್ಪಡು ಗ್ಯಾಸ್ ಬಂದ್ ಬಂದಿದ್ದೆ ಏನ್ ಕಲ್ಪೊಂದಿಲ್ಲ ರೇಂಜ್ ಶೆಫ್ ಯಾರು ಕೆಲವು ಎನ್ನದಿತ್ತೆ ಯಾರು ಬರ್ತಾನೆ ಒಂದು ಅಟ್ಟಿಲ್ ಮನ್ಕೊಡು ಅವು ಅಟ್ಟಿಲ್ ಮನ್ಕೊಡು ಬಂದು ಅಂದ್ರೆ ಚೂರು ಒರಿಂಡು ಒಂದು ಫಸ್ಟ್ ಎನ್ನ ಅಟ್ಟಿಲ್ ಆರು ಬತ್ತಿನ ಬೊಕ್ಕದ ಇನ್ನಿತ ನಮಿತಾ ಹಾಯ್ ಪನ್ಪಿನಾರ್ ಹಾಯ್ ಪನ್ನದಲ್ಲೇರ್ ಹಾಯ್ ನಮಸ್ಕಾರ ವೆಲ್ಕಮ್ ಟು ದಿ ಲೈವ್ ಎಂಚಲ್ಲರ್ ಚಾಂಡೆ 24 ಜನ ತಗೊಂಡುಲ್ಲಾರು ಮಾತೆಲ್ಲ ಲೈಕ್ ಮಲ್ಪಲೆ ಇವ್ರು ಬರ್ತೀನಂತ ಗೊತ್ತಿಲ್ಲ ಜನ ಸೇರುಂತಲ್ಲೇ ಲೈವ್ ನಮ್ಮ ಹೊಸ ಜನ ಸೇರಿಯರಿ ಈತ ಜನ ಫಸ್ಟ್ ಟೈಮ್ ಹೊಸ ಜನಕ್ಕೆ ಇಂಟ್ರೆಸ್ಟ್ ಆಗೋದು ಅಂದಿರ ಅಂತ ಇರು ಊರುಡೆ ಕುಲ್ಲಿ ಮೋನೆ ಅಂತಿಲ್ಲ ಯಾರು ನಂಚ ಪನ್ನಗ ಲೈವ್ ಮಲ್ಗೋನವ ಮತ್ತೆ ಗುಜರಾತ್లో ಮಸ್ತ್ ಚಳಿ ಉಂಡು ಊರು ಹೆಚ್ಚ ಚಳಿ ಉಂಟು ಇಜ್ಜಿ ಮುಲ್ದ ಆಲ ಚಳಿ ಇಜ್ಜಾವೆ ಮುಳ್ಳು ತುಂಬಾ ಚಳಿ ಆಗುತ್ತಿತ್ತು ಈ ಪೌಡರ್ ಆಫ್ಲೆ ಟ್ಯಾಂಕ್ ಅವು ಯಾಪಗರ ಚಳಿ ಜಾಸ್ತಿ ಇಪ್ಪುಂಡು ಅಂಡ ಗುಜರಾತ್ ಚಳಿ ಉಂಡತೆ ಸತ್ಯ ಬನ್ಪೆ ಗುಜರಾತ್ದ ಚಳಿ ಬೊಕ್ಕ ಬೆಚ್ಚ ಎಂಕ ತಡರೆ ಆಪುಜ್ಜ ಅಲ್ಪ ವೆದರ್ ಮಸ್ತ್ ಭಯಂಕರ ಬರ್ಸಾಂಡಲ ಮಲ್ಲೆಜ್ಜಿ ಬೆಚ್ಚ ಬೊಕ್ಕ ಚಳಿದ ಟೈಮ್ ಉಂಡದೆ ಮಸ್ತ್ ಬಂಗ ಹಾಕೊಂಡವ್ರು ಐಕಿತೆ ಚಳಿ ಪೋಯಿನ ಮುಟ್ಟ ಊರುಡೆ ಕುಲ್ಲುಗದೆ ಅವನ ಬಾಲೆಲ್ಲ ಬೊಕ್ಕ ಬಂಗ ಹಾಕೊಂಡು ಅವ್ರು ಬೊಕ್ಕ ಇಕ್ಕಟ್ಟದಲ್ಲಿ ಕತೆ ಏತ್ ಪಂಡಲ ಫ್ಲಾಟೆಡ್ ಮುಳ್ಳಣ್ಣ ನಮಗೆ ಚಳಿ ಕೈ ಪರಪಿದೆ ಪೊಲಿ ದೊಂಬುಗು ಅವ್ರು ಉಳ್ಳಾಡೆ ಕುಲ್ಲೊಂದು ಪೊಡಿ ಜನ ಗ್ಯಾಲರಿ ಕುಲ್ಲೋಡು ಏತ್ ಪಂಡಲ ಸರಿ ಆಪಜೆ ಮೇರೆ ಬಲ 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 ಪಂಪೆ ಇರುತ್ತೆ ತೂಕ ಒಂತ ದಿನ ಮೂಲೆ ಕುಲ್ಲುಗೆ ಅಂದೇನೆ ಐ ಆಮ್ ವರ್ಕಿಂಗ್ ಇನ್ ಸೌದಿ ಅರೇಬಿಯಾ ಅಂತ ಪನೊಂದುಲ್ಲೇರು ನನ್ನ ಊರು ಸುಳ್ಯ ಹೌದಾ ಹಾ ಅಲ್ಲಿ ಎಲ್ಲ ತುಂಬಾ ಟೆಂಪರೇಚರ್ ಜಾಸ್ತಿ ಇರುತ್ತೆ ಅಲ್ವಾ ಪ್ಲೀಸ್ ನಂಗೆ ಕರ್ಣಿಸಿತ್ತು ಯಾನ್ ಕಾಮೆಂಟ್ ಓದಾರೆ ಹೋದ್ ಕರ್ಣಿಸಿ ಹೋಗಿ ಎಪ್ಪಗ ಯಾವ ರೆಡ್ ಸೈಡ್ ಲ ತೆತ್ತಿ ಪಾಡ್ದೆ ರೆಸಿಪಿ ಗೊತ್ತಿಲ್ಲ ಯಾವ್ದನ್ನು ರೆಡ್ ಸೈಡ್ ಡಬಲ್ ಎಗ್ ರೋಲ್ ಡಬಲ್ ಎಗ್ ರೋಲ್ಗೆ ಮೂಜಿ ಎಗ್ ರೋಲ್ ಅಂತಾರೆ ಈತ ಪೊರ್ತದಾಗಂಡ ಒಂದು ಖಾಲಿ ಓಕೆ ಸೊ ಎಂಕಲ್ ನಾ ಎಗ್ ರೋಲ್ ಆಂಡ್ ಯಾನ್ ಕಾಮೆಂಟ್ ಓದೊಂದಿತ್ತೆ ಅಥರ್ವ ಪನ್ಪಿನಾರ್ ಹಾಯ್ ಪಣ್ಣೊಂದುಲ್ಲೆ ಹಾಯ್ ನಮಸ್ಕಾರ ಲೈವ್ಗೆ ವೆಲ್ಕಮ್ ಬೊಕ್ಕ ಮೂಲೊಂಜನ್ ಮಿಸ್ ಮಲ್ತೆ ಸಿಲ್ವಿಯಾ ಪನ್ಪಿನಾರ್ ಹಾಯ್ ಪಣ್ಣೊಂದುಲ್ಲೇರ್ ಹಾಯ್ ಯಾನ್ ಲೈವ್ ಬರೋಂದಿಪ್ಪೋಯ್ನಿ ಅಂಚ ಮೇರ್ನೊಟ್ಟಗು ನಿಗ್ಲೆಗ್ ಮೇರ್ ಲೈವ್ ಹಿಡಿತಾನೆ ಎಂಟರ್ಟೈನ್ಮೆಂಟ್ ಆಪೋಣ ನೆಂಕೆ ನೋಡತಿ ಪಾತಿರ್ನಿ ಯಾನೆ ಜಾಸ್ತಿ ಯಾಕಂಡೆ ಎಂಕು ದೊಂಡೆ ಬಚ್ಚಿ ದೊಂಡೆ ಆಚಿಟ್ಕೊಂಡಿಲ್ಲ ಆಕ್ಚುಲಿ ಎಂಕುಲು ರೆಡ್ ಜನಕ್ಲೆಡ್ ಯಾನ್ ಮಸ್ತ್ ಪಾತೆವ್ರು ಮೇರ್ ಚೂರ್ಲ ಪಾತೆವ್ರು ಜರ್ ಕುಯ್ಯರತ್ತೆ ಯಾಕಂಡೆ ಯಾನೆ ಪಾತೆವ್ರು ನೋಡಿ ಬಡ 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 ಅಂದು ಪಾತ್ರಲೇದಲ್ಲ ನನ್ನ ತಿನ್ಪಿನ್ಗೆ ಓಕೆ ಅನ್ಸಣ್ಣ ಮೇರ್ ತಿನ್ನಾಡ ಆರಾಮಡು ಯಾನ್ ಬೊಕ್ಕ ಮಿನಿ ಕೂಡ ಲೈವ್ ಬರ್ಬೇಕು ಚಂಡ ಬ್ಲಾಗ್ ಮಿನಿ ಪಾಡ್ಲೆ ತೂಕದಾದನ್ನು ಸೊ ಏನಿದೆ ಎಗ್ ರೋಲ್ ತುಲೆ ಎಗ್ ರೋಲ್ ರೆಡಿ ಆಯ್ತು ನಾರ್ಮಲ್ ಎಗ್ ರೋಲ್ ಮೆತ್ತ ಒಂಜಿ ಬೇರೆ ವೇರಿಯಂಟ್ ಆತುವ ಒಂದೇ ಟೈಮ್ ಬೇಕಿತ್ತ ಓಕೆ ಐದು ವೆಜ್ಜೀಸ್ ಕೂಡ ಪಾರ್ಲ ಚಿಕನ್ ಕೂಡ ಪಾರ್ದು ಚಿಕನ್ ಎಗ್ ರೋಲ್ ಎಂಕಲ್ ಒಂದು ತಿಕ್ಕೊಂಡು ಇಂಕಲ್ ಅನ್ಕೊಂಡಾಗ ಇಂಕಲ್ ದಮ್ ದಮನ್
ದಮನ್ ಓಕೆ ದಮನ್ ಫೇಮಸ್ ಮಲ್ಪೇರು ಮಲ್ಪೇರು ಅಲ್ತ ಬಾರಿ ಫೇಮಸ್ ಪಂದಾಗ ಬೆಂಗಾಲ್ ಫೇಮಸ್ ಅದು ಪೂರ ಅಲ್ತ ಕೂಡ ಬೈದರಿ ಇಮಿಗ್ರೆಂಟ್ ಅವು ಕೋಲ್ಕತ್ತಾತದು ಕಲ್ಕತ್ತಾ ಬಂಗಾಲ್ ಬಂದವ್ರಿ ಕಲ್ಕತ್ತಾ ವೆಸ್ಟ್ ಬೆಂಗಾಲ್ ಓಕೆ ಅವಳು ಪೂರ ಲೈಕ್ ಮಲ್ಪೇರು ಬೀಚ್ ಉಂಡತಿ ದಮನ್ ಎಂಕಲೆ ಮುಟ್ಟ ಹಾಕೋನು ಗುಜರಾತ್ ಪನ್ನ ಎಂಕಲ್ ಪ್ರಾಪರ್ ಗುಜರಾತ್ ಡೇಜ ವಾಪಿದಲ್ಲಿ ಹೋಗೋನು ಬಾರ್ಡರ್ ಬುರುಂಡು ಬಾಂಬೆದ ಅಂಚ ಅಲ್ಪ ದಮನ್ ಪೂರ ಮುಟ್ಟ ಹಾಕೋನು ಎಂಕಲೆ ಬೀಚ್ ಸೈಡ್ ಪೂರ ಇಂಚ ಎಗ್ ರೋಲ್ ಪೂರ ಮಲ್ಪೇರೆ ಪೂರಿ ಪೂರ ಪಾಡ್ವೇರು ಸೊ ಒಂಚೂರು ಹೈಜೀನ್ ಉಪ್ಪು ಜಾತೆ ಬೊಕ್ಕ ಓಕೆ ಯಾನ್ ತಿಂತೇವರ ಬೊಕ್ಕ ಇಂಕ್ ಎತ್ ಪಂಡಲ ಎಡ್ಡೆ ಓಕೆ ಮಲ್ಲ ಎಡ್ಡೆ ಹೋಟೆಲ್ ಇತ್ತನ ಕ್ಲೀನ್ ಇತ್ತನ ತಿಂದ್ರೆ ಮನಸ್ಸು ಹಾಕೊಂಡು ಕುಂಪುರ ಅಗುಲ್ ಪೂರ ಮಲ್ಪೇರು ಪಟ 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 ಬಂದು ನಾನು ಆಯ್ತಾ ವ್ಲಾಗ್ ಪಾಡ್ದೆ ನಾನು ಎನ್ನ ಯೂಟ್ಯೂಬ್ ಇಪ್ಪೋಡು ಸುರೇಖ ಪನ್ಪಿನಾರು ಪಡೊಂದಿಲ್ಲ ವ್ಲಾಗ್ ಪಾಡ್ಲೇನು ಹಾ ಸುರೇಖ ಯಾನು ಪಾಡುವೆ ಮತ್ತೆ ಇಂಕ ಇನ್ನಿ ತೇತ ಟೈಮ್ ತಿಕ್ಕೊಂಡು ನಾನು ಮೇರ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತಂದಲ್ಲೇ ಅಂಚದ ಎಂಕುಲ ಎಂಜಾಯ್ ಮಾಡ್ತಂದಲ್ಲ ಒಂಜಿ ಮೂಮೆಂಟ್ನ ಇವಾಗ ನಾನು ಇನ್ನಿ ಪಾಡ್ಗಂದು ಇನ್ನೊಂದಿಲ್ಲ ಬೊಕ್ಕ ಕೆಲವು ಕಡೆ ಪೋರಲ್ಲ ಇಂಕ್ಲೆ ದೇವಸ್ಥಾನ ಪೂರ ಸೊ ದಾದಾ ಆಗೋಣಂದು ಓಕೆ ಶಂಡ ಯಾನ್ ಲೈವ್ ಮುಗಿಪು ತಿಕ್ವೆ ನಿಗ್ಲಿಕ್ಕೆ ಮುಗಿಪು ಅಂದ್ರೆ ಮಸ್ತ್ ಜನ ಕಾಮೆಂಟ್ అవుతుందిలే ಕಿರೋಡಿ ಪನ್ಪಿನಾರು ಬೇಗ ಒಂಜಿ ದೋಸೆ ಮಲ್ಪಲೆ ತೂಕ ಬನ್ನೊಂದಿಲ್ಲ ದೋಸೆ ಎಂಕುಲು ಮಲ್ತದು ತಿಂದಲಾಣ್ ಎಂಕುಲು ದೋಸೆ ಕಾಳೆ ಮಲ್ತು ತಿಂದಲಾಣ್ ಒಂದಿತ್ತ ಮೇರ್ನ ಸ್ಪೆಷಲ್ ಮೇರೆಗೋಸ್ಕರ ಮಲ್ತಿನೊಂದು ಪಾಪ ಯಾಪಗಾರ ಬರ್ತೀರು ಊರಿಗೂ ಮಲ್ತಿನಾರೆ ಲಾಸ್ಟ್ದ ಎಗ್ ರೋಲನ್ನು ಸೊ ಕ್ಯಾವನ್ ಚಂಡ ಯಾನ ಲೈವ್ ಮುಗಿಪೆ ತಿಕ್ವೆ ಅದರಟ ಮಾತೆರೆಗ್ಲ ಬಾಯ್ ಬಾಯ್ ಅವು ಸೋಲ್ಮೇಲು ಬಲ್ಲೆ ಸೋಲ್ಮೇಲು ಸೊಲ್ಮೇಲು ಹಾಯ್ ಬಂದೆ ಹಾಯ್ಗೆ ಸೊಲ್ಮೇಲು ಅವು ಬಂದೆ ಬಾಯಿಗ್ಲ ಸೋಲ್ಮೇಲು ಓಕೆ ಹಾ ಅತಾ ಇಜ್ಜಾ ನಿಮ್ಗೆ ಅನ್ನೋ ಬಲ್ಲೆ ಹಾಯ್ ಬಲ್ಲೆ ಸಿ ಸೋಲ್ಮೇಲು ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಫ್ರೈಕ್ ಇಸ್ಕಲ್ಲೆ ಬಾಯ್ ಅವೇನಾಗಿ ಓಕೆ ಬಾಯ್ ಮಸ್ತ್ ಕ್ಯೂಟ್ ಆದುಲ್ಲೇರ್ ಬನ್ಪೇರು ನಮಿತಾ ಬನ್ಪಿನಾರ್ ಬಾಲೆ ಅಂದೆ ಥ್ಯಾಂಕ್ ಯು